ನಮಸ್ತೆ ಮಾತೆರಿಗ್ಲ ಎಸ್ ಟಿ ಫ್ಯಾಮಿಲಿ ಲಾಗಗ ಮಾತೆರಿಗ್ಲ ಸ್ವಾಗತ. ಎನ್ನ ಹಸ್ಬೆಂಡ್ ಬಿದಾಯಿ ತೆಲಕಾಯಿ ಕಟ್ಟುವಂತಂದು ಲೇರು ಮುರಾಣಿ ಕನೆ ಇದ್ದೀನಾರು ಇಪ್ಪ ಕೋಡೆತ್ತು ಮುರಾಣಿ ಕನೆ ಇದ್ದೀರು ಬಣ್ಣ ಒಂತೆ ಪರಂದದ ನೀನಿ ಅಲ್ಲ ಇನ್ನು ಶೋಕ್ ಪರಂದದ ಮುರಾಣಿ ಅದಾ ಪರಂದದ ಇತ್ತಂದು ಅಂಚ ಇನ್ನಿತ್ತೆ ಬೈಯಡ್ ದಲ ಆಯ್ತಾ ಅಡ್ಡೆ ಮಂತನ ಬೊಕ್ಕ ಮಸ್ತ್ ಆಯ್ತಾ ಪಚ್ಚಿಲ್ ತಿನ್ನೀರ ಮತ್ತೆ ಎಡ್ಡೆ ಹಾಪಿಜಿ ಒಂಜಿ ಎರಡು ಮೂಜಿ ಪಚ್ಚಿಲ್ ತಿಂದ ನನ್ನ ಬೊಡಿ ಉಂಡು ಅಂಚೈತೆ ಅಡ್ಡಿ ಬೈಯಡ್ ಬಂದು ಕೊಡುದು ಗಟ್ಟಿ ಗುಂಟು ತರ ಪಾಡ್ದು ಪುರ ಮಂತಂಡ ಎಡ್ಡೆ ಹಾಪಿನತ್ತ ಅಂಚೈತೆ ಕಟ್ಮಂತಂದು ಲೇರು ತೂಕ ಬಲೆ ಕಟ್ಟುವಂತ ಒಂದು ಲೇರು ಭಾರಿ ಚೀಪೆ ಉಂಡವೆ ಮತ್ತೊಂಜಿ ಎಲ್ಲ ಅಡ್ಡಿಯ ಮನ್ಪೋಡು ಈತ ಪೆಲ ತರಿ ತಿಕ್ಕಂಡು ಅದಾಂಡಲ ಕಶ್ಪೂರ ಪಾಡ ಎಡ್ಡೆ ಆಪುನತ ನನ್ನ ದೆಕ್ಕೊಡು ದೆಕ್ಕದು ಬುಪ್ಪದಿಂದ ಆಪುಣತ ಅಂದ ತುಲೆ ಒಂತೆ ನಮ್ಮ ತಿಂದ ಬೊಕ್ಕ ಈತ್ ಪಚ್ಚಿಲ ಜತ್ ದೀತ ಕೂಂಜಿನ ಪೂರ ಮೂರ್ದು ದೀನ್ಯವೆ ರಚ್ಚೆ ಪೂರ ನೆನ್ ಉಪ್ಪುಡು ಪಾಡ್ದು ದೀಂಡ ಬೊಕ್ಕ ಚಟ್ನಿ ಕಡೆಯರ್ನ ಅತ್ತಂಡ ನೆಕ್ ಐಕ್ ಪಜ್ಜಿ ಕಚ್ಚು ಮನ್ಪೆರತೆ ಅಂಚೆ ಪೂರ ಮನ್ಪೆರೆ ಎಡ್ಡೆ ಆಪುಂಡು ನಾನು ನೆನ್ ಉಪ್ಪುಡು ಪಾಡೋಡು ಬೆಲಕಾಯ್ತು ನೆನ್ ಕಟ್ ಮಂತು ಕೊರಿಯರು ಕೊರ್ದು ಪೇಂಟೆ ಬೋದು ಬತ್ತೇರೆ ನನ್ನ ಹಸ್ಬೆಂಡ್ ಬನ್ನಾಗ ಒಂತೆ ತರಕಾರಿ ಪತ್ತೊಂದು ಬತ್ತೇರಿ ಕೆ ಬೀಜ ತೌತೆ ನುರ್ಗೆ ಬೊಕೊಂತೆ ಫ್ರೂಟ್ಸ್ಲುಂಡು ಅಂಚೆನೆ ಐಟ್ ಉದ್ದ ಉದ್ದದ ಮುಂಚೆ ಉಂಡತಿ ಐನಿತ್ತೆ ಮಧ್ಯಾಹ್ನ ನಾಗ ಫ್ರೈ ಮನ್ಪೊಡುಂದು ತರಕಾರಿ ಒಂತೆ ಎಡ್ಡೆ ಹಾಕೊಂಡು ತೌತೆಲ್ಲ ನುರ್ಗೆಲ್ಲ ಸಾಂಬಾರು ಮಂತನೆ ಕೊಂಜಿ ಫ್ರೈ ಮನ್ಪುಗ ಅಂದು ಅಂಚೆನೆ ಮುಂಚಿನ ಮೂರ್ದು ನೆಟ್ಟು ಕೊಜಪುಡು ಪಾಡ್ದು ದೀತೆ ಕಟ್ಟು ಮಂತದ ಅಂಚ ಕಾಯ್ತಂಡ ಒಂತೆ ಎಣ್ಣೆಲ್ಲ ಕಮ್ಮಿ ಪೋಪುಂಡು ಬೊಕ್ಕ ಕಾಯಿ ಉಂಡ್ಲ ಶೋ ಕುಡೆ ಅಂಚ ಅದು ಕಟ್ಟು ಮಂತೀನಿ ಉದ್ದ ಒಂತೆ ಉದ್ದ ಎತ್ತನೇನು ಅಂಚೆನೆ ಮಂತದ ಕಾಯ್ತೆ ಅಂಚ ತರಕಾರಿದ ಬರಿಟ್ ಒಂಜಿ ಇಂಚ ಅದಲ್ಲ ಫ್ರೈ ಇತ್ತಂಡ ಎಡ್ಡೆ ಹಾಪುಂಡು ಐಕ್ಯಾನ್ ಫ್ರೈ ಮಂತೊಂದುಲ್ಲೆ ತೂಲಿ ಕಡ್ಲೆದ ಪೊಡಿ ಐಕ್ ದಾಲ ಪತಿಜೇನು ಕಡ್ಲೆದ ಪೊಡಿಕ್ ಒಂಜಿ ಚೂರು ಜೀರಿಗೆಲ ಚೂರು ಉಪ್ಪುಲ ಪಾಡ್ನಿ ಖಾರ ಮನ್ಪೆರೆ ಪೋಯ್ಜಿ ಮುಂಚಿ ಖಾರ ಇತ್ತಂಡು ಅಂಚ ತುಲೆ ಫ್ರೈ ರೆಡಿ ಆ್ಯಂಡ್ ಎಂಜಿ ರೆಡ್ ದೀಂಡ ಮನಸ್ದ ಬರಿಕ್ ಯಾವುಂಡು ತುಲೇನೈತೆ ಸಾಂಬಾರ್ದ ಪೊಡಿ ಮಂತೀನಿ ಎಂಕೈನ ಎಕಡೆ ಸಾಂಬಾರ್ದ ಪೊಡಿ ಮನ್ಪುನಾಗ ಫ್ರೈ ಮನ್ಪುನ ಪೂರ ವೀಡಿಯೋ ಮನ್ಪೆರೆ ಆಯ್ಜಿ ನನವರ ಮಂತೆಂಡ ಪಾಡ್ವೆ ತುಲೆ ಇಂಚ ಮಂತದ ದೀತೆ ಒಂಚೂರು ನಮ್ಮ ಪೊಡಿ ಮನ್ಪುನಾಗ ಏತ್ ಪಂಡಲ ಬೆಚ್ಚ ಆಪುಂಡತಿ ಐಕ್ ಒಂಚೂರು ಚೌಲಿ ಆಡಂದು ಬುಡ್ಪ ದೀತೀನಿ ಒಂಜಿ ಇಂಚಿನ ಸ್ಟೀಲ್ದ ಡಬ್ಬಡ್ ಪಾಡ್ದು ಫ್ರಿಜ್ ಮಿನ್ ದೀಂಡ ದಾಲ ಆಪುಜಿ ಸುಕ್ಕಾಗ ಐಕ್ ನೆಕ್ಕ ಪೂರ ಆಪುಂಡತಿ ಅಂಚ ತುಲೆಂದೊಂಜಿ ಪೇನ್ಗಂದು ಕನತೀನಿ ನಾಯಿದ ಮೇಲ್ಡ್ ಪೇನ್ ಆತನತೆ ಐಕಂದು ನೆಕ್ಕುಂಡತಿ ಒಂಜಿ ಈತೆಲ್ಲಿ ನೆತ್ತಂದು ಪುಲಾಯ್ಡ್ ಉಂಡು ತುಲೆ ಆಯ್ತ ಒಂಜಿ ನಿಬ್ಬುದಲೆಕ ತುಲೆ ಇಂದು ನೆಟ್ಟೊಂಜಿ ಈತ್ ಮುಟ್ಟ ಇತ್ತು ಅಂದ ತಮೆ ಆತೇವಿ ಎಂಕಾಪ ಏಕಡ್ ವಿಡಿಯೋ ಮನ್ಪೆರೆ ಆಯ್ಜಿ ಐನು ಬುಡಿಯ ರಡ್ಡ್ ನಾಯ್ದ ಪೇನ್ ಆತನಂದು ನೆಕ್ಕುಂಡತಿ 190 ಇತ್ತು 196 ರೂಪಾಯಿ ಅವೆ ದಾದ ರೇಟ್ ಚೂರು ಬುಡಿಯರೆ ನಾಲಿದ ಅಡಿಕ್ ಬುಡ್ನಿ ಗೊತ್ತಾಂಡೆ ಅಂಚ ಈ ಕೊಂಚ ಪಾಪ ಕಿರ್ಮಂತನತೈತೆ ಬುಡ್ದುಲ ಕುಲ್ಲದ ತೋಲಿ ಬೈಯದ ಚಾಗ್ ಅಡ್ಡೆ ರೆಡಿ ಅಂಡ್ ಇಂಚ ಕಟ್ ಮಂತದಿಯೆ ತುಲೆ ಇಂಚ ಮಂತದ ಮೈತೆ ದೀತೀನಿ ಗೋಂಟು ತಾರಾಯಿ ಪೂರ ಪಾಡ್ದೆ ತುಲೆ ಎಡೆ ಮುಂಚಿ ಗೋಂಟು ತಾರಾಯಿ ಬೊಕ್ಕ ಜೀರಿಗೆ ಓಮ ಬೆಲ್ಲಲ ಪಾಡ್ದೆ ಒಂಜಿ 2-3 ತುಂಡು ಚಾದಿಕ ಬೊಕ್ಕದಾದ ಗೊತ್ತುಂಡೆ ಪಚ್ಚಿಲೆಡ್ಡೆ ಬೋಡು ಪಚ್ಚಿಲೆಡ್ಡೆ ಇತ್ತನ ಗಟ್ಟಿಲ ಶೋಕ ದಪ್ಪ ಇತ್ತನ ಪಚ್ಚಿಲ್ ಪೂರ ಎಡ್ಡೆ ಹಾಕೊಂಡು ಒಂದು ಮೆತ್ತ ನಾವು ಪರ್ಂದುಂಡ ಜಾಸ್ತಿ ಬೊಕ್ಕ ಕೆಲವರವರ ಒಳಂತೇರಿಲ್ಲ ಒಂಥರ ಅಂಟಿಪ್ಪುಣತೆ ಅಂಚ ಬತ್ತ ಎಡ್ಡೆ ಹಾಪಿಸಿ ಒಂದು ಮಾತ್ರ ಎಡ್ಡೆ ಆಯ್ತಾನ ಅಡ್ಡಿ ತುಲೆ ಬ್ಲಾಕ್ ಬತ್ತನ್ ನಮಕ್ ದಾನೆ ಪಂಡ ನಾನೊಂಜಿ ನಾಯಿದ ಗೂಡು ಮನ್ಪೆರೆ ಉಂಡು ಅಂಚ ಐನೆ ನೆಡ್ದು ಖಾಲಿ ಮಂತ ಒಂದುಲ್ಲೇರು ತುಲೆ ಇಂಕ್ಲ ಬ್ಲಾಕ್ ಮೂಲ್ ಲೋಡ್ ಆತುಂಡು ಪಂಡ ನೆಟ್ಟ ಐವ ಬ್ಲಾಕ್ ಇಪ್ಪುನಿ ನಾಯಿದ ಗೂಡುಗೆ ಯಾವು ಓ ಮುಲ್ಪ ಮನ್ಪೆರೆಗೆ ಗೂಡು ತುಲೆ ಮೊಟ್ಟೆ ಈ ಪ್ಲೇಸ್ ಮಂತಂಡ
ಅಪ್ಪುಣತ್ತ ನೆಟೇನೆ ಮನ್ಪುಣ್ಯತಿ ಅದೇ ನೆಟೆ ಮನ್ಪೆರಾಗಿ ನೆಕ್ಸ್ಟ್ ಡೇ ವ್ಲಾಗ್ ಮಂತೊಂದುಲ್ಲೆ ನಮ್ಮ ಇನಿ ನಾವರೇಶ್ವರ ದೇವಸ್ಥಾನಗ ಪೋಯ ದಾನೆ ಪಂಡ ಇನಿ ಅವಳು ಇರುಮುಡಿ ಕಟ್ಟೆರೆ ಪಂಡ ಎನ್ನ ಅಪ್ಪ ಎನ್ನ ಮಿಗ್ದಿನ ಮಗಲು ಅಂಚೆನೆ ಮಿಗ್ದಿನ ಹಸ್ಬೆಂಡ್ ಎನ್ನ ಚಿಕ್ಕಮ್ಮನ ಮಗೆ ಪೂರ ಶಬರಿಮಲೆಗೆ ಪಾರೆ ತುಲೆ ನಿಕ್ಲೆಗ್ ಎನ್ನ ಮಿಗ್ದಿನ ಫ್ಯಾಮಿಲಿನ ಪರಿಚಯ ಅಂತೊಂದುಲ್ಲೆ ಮೂಲೆನ ಕೈತಲೊಂದು ತೊಂದುನಾರ ಅಲ್ನ ಇಲ್ಲೇ ಬಾವೇರ್ನ ಬುಡಿದಿ ಪಂಡ ಅಲ್ನ ಹಸ್ಬೆಂಡ್ನ ಇಲ್ಲೇ ನನ್ನ ಬುಡಿದಿ ಅಂಚೆನೆ ಬೇರೆ ವೈಟ್ ಸೀರೆದಾರ ಆರು ಮಲ್ಲ ಬಾವೇರ್ನ ಬುಡಿದಿ ಅಂಚೆನೆ ನಡುತ್ತಾರು ಪಿಂಕ್ ಸೀರೆದ ಆರು ಮೈತನನ ಬುಡಿದಿ ಅಂಚೆನೆ ಪಿರೋಡು ಒಂಜಿ ಕುಲು ಒಂದಿರತೆ ಆನ್ಬಾಗೆ ಅವ್ವ ಅಲ್ನ ಬಾವೇರ್ನ ಮಗೆ ಪಂಡ ಆರ್ನ ವೈಟ್ ಸೀರೆದಾರ್ನ ಮಗೆ ಅಂಚೆನೆ ಮೂಲು ಎನ್ನ ಅಮ್ಮ ಚಿಕ್ಕಮ್ಮ ದೊಡ್ಡಮ್ಮ ಕುಲು ಒಂದಿತ್ತೆರಿ ಎನ್ನ ಮಗೆ ಸೆಲ್ಫಿ ದೆತ್ತೋ ಒಂದಿತ್ತೆ ಅಂಚೆನೆ ಇರುಮುಡಿ ಕಟ್ಟದಾದು ಉಲಾಯಿ ದೇವಸ್ಥಾನದ ಪೂಜೆ ಅದು ಒನಸಲ ಇತ್ತಂಡು ಪೂರ ಕಟ್ಟದಾದು ಬೊಕಾಕುಲು ಪೋಯಿ ಬೊಕ ನಮ್ಮ ಬತ್ತೀನಿ ಪಂಡ 3 ಗಂಟೆ ಆಯ್ತು ನಮ್ಮ ಐಡೆ ಬನ್ನಾಗ ಅಂಚೆ ಜಿತ್ತೇವೆ ಜಿತ್ತಂಡಲೆ ನಿದ್ರೆ ಬತ್ತಿಜೆ ದಾನೆ ಪಂಡ ಇನ್ನ ಮೆಗ್ದಿನ ಮಗಲ್ಲೇರತೆ ಬುಲ್ತಿನೇವೆ ಫೋನಾಗ ದಾನೆ ಅಮ್ಮನ ಬುಡ್ದು ಕುಲ್ದು ಗೊತ್ತಿಜ್ಜೆವೇಕ್ ಪಂಡ ಎಲ್ಲಿ ಎಲ್ಲಿ ಐನೆಡ್ದಾರ ಒಂಚೂರು ಮಲ್ಲಾಂಡ ಬೊಕ್ಕ ಪೊನ್ನು ಜೋಕ್ಲೇನು ಮಲ್ಲಾಯಕ ಪಾಡ್ಯರ ಆಪು ಜೊತೆ ಇತ್ತೇನೆ ಬೇಗನೆ ಪಾಡೋಡಾತಿ ಅಂಚ ಬೊಕ್ಕ ಎನ್ನ ಇನಿ ಎನ್ನ ಅಮ್ಮಲ ಬೈದಿರೆ ನೊಟ್ಟಿಗೆ ಪಂಡ ಮುಲ್ಪ ಮುಟ್ಟನೆ ದೇವಸ್ಥಾನ ನಮಕ್ ಅಲ್ಪ ಇರುಮುಡಿ ಕಟ್ಟೇರೆ ಅಂಚ ಅಮ್ಮ ಇನಿ ಇಡೆಗೆ ಬತ್ತೇರು ಎಲ್ಲೆ ಬೊಕ್ಕ ಇಲ್ಲಡೆ ಪೋಪೇರು ಪಂಡ ಅವಳು ಕೋರಿಲ ಉಂಡು ಅಂಚೆನೆ ಬೊಕ್ಕ ಅವಳು ಅಮ್ಮ ಮಾಮನಕ್ಲನ ಇಲ್ಲುಂಡತಿ ಮುಟ್ಟ ಉಂಡತಿ ಅವಳೆ ಕುಲ್ಲೇರಮ್ಮ ಅಂಚ ಪಂಡ ಎಂಜ ಪಂಡ ಅಲ್ಲ ಪೊಪ್ಪಲ ಪೋಪೇರು ಆಂಡ ಅಮ್ಮನ ಬುಡ್ದು ಏರೆಗ್ಲಂಚೆತ್ತೆ ಜೋಕ್ಲೆಗ್ ಅಮ್ಮನ ಬುಡ್ದು ಪೋನಾಗ ಒಂಚಾರ ಉರುವ ಪೂಜ ನಾನು ಅಂಚೈತೆ ಗುರುವಾರ ಬರುವೇರು ಅಂಚ ಎನ್ನ ಅವೆಯ ಪರಕ್ಕೆ ಬಾಲೆದ ಪಂಡ ದುಂಬು ಪಂತಿನ ಒಂಜಿ ಪರಕ್ಕೆ ಅಂಚ ಎನ್ನ ಪೊಪ್ಪನಲ್ಲ ಅಂಚೆನ ಆರ್ಲ ದುಂಬು ಮಾಲೆ ಪಾಡುವಂತ ಪಂದಿತ್ತೆರ ಆಯ್ಜವು ಅಂಚೈತೆ ಇತ್ತೆ ಪಾಡ್ನಿ ನಾನು ಆರೆಗ್ಲ ಪ್ರಯಾಣ ಬೊಕ್ಕ ಆಪುನ ಪೋಯರ್ಲ ಆಪು ಜೊತೆ ಅಂಚ ಬೊಕ್ಕೆನ ಚಿಕ್ಕಮ್ಮನ ಮಗೇನೆ ಗುರುಸ್ವಾಮಿ ಅದು ಅಂಚ ಮಸ್ತ್ ಸರ್ತಿ ಪೋಯೇರು ಮಾತ್ರ ಅಂಚ ಬೊಕ್ಕ ಮಿತ್ತಿನ ಕಂಡಲ್ಲ ಉಳ್ಳೇರು ಒಟ್ಟಿಗೆ ಪೋನಾಗ ಟ್ರೈನ್ ಪೋನಾಗ ಖುಷಿ ಪೋನಾಗ ಅಂಚ ನಾನೈತೆ ಎಂಕೊಂಜಿ ಚಾದಿದು ಪರೋಡು ಉಂದು ಅಮ್ಮ ಐತೆ ಜೀದಿರತ ಅಮ್ಮ ಲಕ್ಕದಾದು ಪರ್ವೇರು ಎಂಕಿತ್ತೆ ಚಾದಿ ಜಿಂಡುಂಡತ ತರೆದು ಜೋರು ಬರ ಬರ ಪಂಡ ದೊಂಬಿ ಬೆಗ್ಗರು ಪಂಡ ಎಂಚಿನ ಬೆಗರ್ ಜಪ್ಪುನಿ ದೊಂಬು ಒಂಚ ಅರಗೆಲಡೆ ಇಂಚ ಉಂಡು ತುಲೆ ಅಂಚಿನ ಮರಿಯಲದಲ್ಲ ಕನಿಸುನೇ ಇಜ್ಜವೆ ತುಲೆ ನೀ ಬಯ್ಯಗ್ ಪದಿಂಗಿಲ ಬಟಾಟೆಲ್ಲ ಸುಕ್ಕ ಮಂತೀನಿ ಅನ್ನು ತರಕಾರಿ ಎತ್ತದಲ್ಲ ಬೇತದಲ್ಲ ಮನ್ಪುಲೆಕ್ ಇಜ್ಜಿ ಅಂಚೆನೆ ಕೊದ್ದಿಯಲ್ಲುಂಡು ಕೋಡೆದ ತವತ್ತೆಲ್ಲ ನುರ್ಗೆಲ ಇನಿ ರಾತ್ರಿಗೆ ಯಾವ ಉಂಡು ಬೊಕ್ಕ ಅಪ್ಪಳ ಕಾಯ್ತಂಡೆ ಯಾವ ಉಂಡು ಅಂಚ ಅಮ್ಮ ಪನ್ಪುನಿ ಯಾನು ಗೋಬಿ ಮಂಚೂರಿ ಮಿನಿ ಪನ್ಪೆ ಅಂದ್ ಬಂಡೆ ಬೆರೆಡ ಗೋಬಿ ಮಂಚೂರಿಲ ಬುಡ್ಚಿದ ಆಲ ಬುಡ್ಚಿಗೆರೆಗ್ ಕಣ್ಣಾರಿಗೆ ಅಂಚ ಪುರ ಅದಲ್ಲ ಆತ ಇಷ್ಟ ಇಜ್ಜಿ ತರಕಾರಿ ಇಂಚ ಕಷ್ಪೆ ಅವು ಎಡ್ಡೆ ಆತನ್ಗೆ ಇಂಚಿನ ಪದಿಂಗಿಲ ಬಟಾಟೆ ಎಲ್ಲ ಸುಕ್ಕ ಮಂತತೆ ಅವು ಶೋಕಾತನ್ಗೆರೆಗ್ ಅಂಚ ಯಾನು ಎಂಕೆಂಚಿನ ಗೊತ್ತು ನೆನೆಸಿನಿ ಮುರಾಣಿ ಬತ್ತೇರು ಪಾಪ ಮುರಾಣಿಲ ಎಂಕ್ಲು ಆನಿ ಮಂತದಿತ್ತದ ಅಲ ಅನ್ಲೆಕ್ಕ ಇಜ್ಜಿ ಇನಿ ಬತ್ತೇರು ಇನಿಲ್ಲ ದಾಲ ಇಜ್ಜದ ಇಜಿನಂಡ ತಿನ್ಪುನಿಂದಂಡ ಸಾಂಬಾರ್ ಇತ್ತು ನೀನಿ ಇದೆಲ್ಲ ಕಬಾಬ್ಗಂತದ್ದು ಕಾಯಿಪುಲಿ ಅಂಡ ಅನಿವಾರ್ಯ ಇತ್ತೆ ತಿನೇರೆ ಬಲ್ಲಿ ಅಕ್ಲೊಂಜಿ ಮಲ್ಲಿರದು ಬತ್ತನೇಟ ಪ್ರಸಾದ ಒಂಜಿ ಎತ್ತನೇಟ ತಿನೇರ ಆಪುಜಿ ನಮಕ್ ಅಂಚ ಅನಿಸುಜಿ ಗೆರೆಗ್ಲ ತಿನೋಡುಂದೆ ಅನಿಸುಜಿ ಪನ್ಪುನ್ಯಾರು ಪಂಡ ಇಲ್ಲಲು ಡೈಲಿ ಮೀನೆ ಹೆಚ್ಚ ಮೀನೆ ಇತ್ತಲು ಹೆಂಗದ ಅನಿಸುನೆ ಇಜ್ಜಿ ಪನ್ಪೇರ ತರಕಾರಿ ಯಾವುಂದ ಆಪುಂಡು ಅಂಚ ಅವು ತಿಂದೋಂದೆ ಇತ್ತಂಡೈತೆ ನಮ್ಮ ತರಕಾರಿ ತಿಂದೋಂದಿತ್ತು ನಾವು ತರಕಾರಿ ತಿನ್ಕಂದ ಆಪುಂಡು ಅಂಚ ಬೊಕ ಇನ್ನಿತ ವಿಡಿಯೋ ಈತೆ ಇನ್ನಿತ ವಿಡಿಯೋ ಇಷ್ಟ ನನಗೆ ಲೈಕ್ ಮಾಡ್ಲೆ ಶೇರ್ ಮಾಡ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಲೆ ಬಾಯ್.